ಇಡೀ ತನ್ನ ಯೋಗ ಸಾಧನೆಡು ತನ್ನ ಜೀವನನ್ನು ಕಳೆಯೋಣ ಅಂಜನೋ ಮಹಾನ ವ್ಯಕ್ತಿಲು ದೇವರ ನೇರ ಬೋಪೇರು ಬೊಕ್ಕಂಜಿ ಏರು ಬಣ್ಣದ ಅಂಡ ಸೈನಿಕೆ ತಾಯೇ ತಾನು ಸೈಪೆ ಎಂದು ಗೊತ್ತಿತ್ತುಂಡಲ ತಾನು ದೇಶಗೋಸ್ಕರ ತನ್ನ ಜೀವನನ ಮುಡಿಪಾದೀಪಣಾಯ್ ಅಂಜನೋ ಎರಡು ವ್ಯಕ್ತಿಲು ಆಕ ದೇವರನ್ನ ಕೈ ತಡೆ ಬೋಪೇರಿಗೆ ಅಂಜನೋ ಒಂಜಿ ಮಹಾ ಸಾಧಕೆ ನಮ್ಮ ಬ್ರಿಜೇಶ್ ಶೌಟೇರು ಇತ್ತೆ ಆರು ಸೈನಿಕ ಆದಿತ್ನಾರು ಇನ್ನು ಇತ್ತೆ ರಾಜಕೀಯಡು ಮಹಾ ಸೈನಿಕ ಆದ ಆ ರಾಜಕೀಯದ ಮಹಾ ಸೈನಿಕ ಆದ ಜನಕ್ಕುಲ್ಲ ಸೇವೆದ ಮಹಾ ಸೈನಿಕ ಆದ ಉಲ್ಲೇರು ಅಂಜನೋ ಆರು ಇನಿ ಮಲ್ಪಿಂಜನೋ ಆ ಮಾದರನ್ನ ಪ್ರೀತಿ ಪಾತ್ರ ಇನಿ ನೆಟ್ಟು ಈತ ಮಲ್ಲು ವೇದಿಕೆಡು ಏರೇರು ಮಸ್ತ್ ಮಲ್ಲ ಮಹಾತ್ಮರೆಲ್ಲ ಉಲ್ಲೇರು ಸಾಮಾನ್ಯ ಜನಕ್ಕುಲ್ಲ ಉಲ್ಲೇರು ಮಾದರನ್ನ ನಮ್ಮ ಐನು ಬೆರಳು ಒಣಸು ಮಲ್ಪನಾಗ ಎಂಚ ಒಟ್ಟಿಗೆ ಒಪ್ಪುಂಡ ಅಂಚ ಇಂಚ ಕೂಟಡು ಮಾದರ ಒಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮನ ಮಲ್ಪಾವನ ಮಲ್ಲ ಮಹತ್ತರವಾಂಚನ ವಿಷಯ ಅಂಚನ ಕಾರ್ಯ ನಿರಂತರವಾದ ಜೋಡು ಎರುಕುಲು ಎಂಚ ಮೂಲು ಕಂಬಲಡು ಬೆಳೆ ಭಾರತೀಯರು ಮಾದೆರ್ಲ ನಮ್ಮ ಭಾರತ ದೇಶ ಹಿಂದೂ ದೇಶ ಮಾದೆರ್ಲ ನಮ್ಮಟ ಬೇತೆ ಬೇತೆ ವಿಭಿನ್ನತೆ ಇತ್ತುಂಡಲ ನಮ್ಮ ಪ್ರತಿವರಿಯಲ್ಲ ಇಂದು ಭಾರತ ದೇಶ ಬಂದು ನಂಕ ಪರಕೀಯರ್ನೋ ದಾಳಿ ಆನಾಗ ನಮ್ಮ ಮಾದರ್ಲ ಒಂಜಿಯಿಂದ ತೋಜುಪಾದ ನಮ್ಮ ದೇಶಡು ದೇಶ ಸೇವೆ ಮಲ್ಪಡು ಅಂಚನೋ ದೇಶ ಸೇವೆ ಮಲ್ಪಣೋ ಆ ಒಂಜಿ ಸೌಭಾಗ್ಯ ಅಂಚನೋ ಒಂಜಿ ಗುಣ ಮಾದರಿಗಳ ಸಿದ್ಧಾವಡು ಉತ್ತರೋತ್ತರ ಶ್ರೇಯಸ್ಸಾಡು ಮಾತ ನಮ್ಮ ಭಾರತ ಮಾತೆ ಎಡ್ಡ ರೀತಿಯ ಬೆಳಗಡೆ ಬಂದು ಆ ಕಟೀಲಮ್ಮಡ ಪ್ರಾರ್ಥನೆ ಮಲ್ತೊಂದು ಇಂಚಿನ ಕಾರ್ಯ ನಿರಂತರವಾದ ನಡಪಡ ಬಂದು ಪ್ರಾರ್ಥನೆ ಮಲ್ತೊಂದು ಎನ್ನ ಪಾತ್ರನ್ನು ಜಗದಂಬ ಅರ್ಪಣ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಉಪಸ್ಥಿತರಿರುವ ಇವತ್ತು ತುಳುನಾಡಿನ ಸಾಂಸ್ಕೃತಿಕ ಚಿಂತನೆಗಳನ್ನು ನಾಡಿನಾದ್ಯಂತ ಹಬ್ಬಿಸ್ತಾ ಇರುವ ಇತಿಹಾಸ ತಜ್ಞ ಉಪನ್ಯಾಸಕರಾಗಿ ನಾಡಿನ ಸಾವಿರಾರು ವಿದ್ಯಾರ್ಥಿಗಳಿಗೆ ಸಾಂಸ್ಕೃತಿಕ ಚಿಂತನೆಯನ್ನು ಉಣಬಡಿಸಿದ ಈ ನೆಲದ ಅಸ್ಮಿತತೆ ರಾಣಿ ಹಬ್ಬಕ್ಕೆ